ಎಂಕ್ಲೇನೆ ಈ ಜನ ಬೇಗ ಬರ್ರೆ ಬಂಡದು ಈ ಜನ ನಲ್ಲ ವಿದಾಡಿ ಚಡ್ಡಿಡುಂಡು ಯಾರೇ ಎಗ್ಗಲ್ನ ಒಂದು ದಿಬ್ಬನ ಬಿದ್ದ ಎಂಕಲ್ನತ್ತು ಮುರಳೆ ಮುರಳೆ. ಅರೆ ಭವ್ಯ ರಂಗ ಮಂಟಪದಲ್ಲಿ ಇಂದು ಮಾತ್ರ ಮುರಳಿ ವಿವಾಹೋತ್ಸವ. ಅಕ್ಷತಕ್ಕ ಸೋನನ್ನಿ ಹರ್ಷಿತಕ್ಕ ಅವರ ಅಕ್ಕ ಮೆಗ್ದಿನಕಲು ಸ್ವಂತ ಸ್ವಂತ ಬೊಗಂಜನ ಬಾಡಿಗೆ ಅದನ ಪೆಟ್ಟು ಪೆಟ್ಟು ವನಸು ಬಲಸುನೆಕ್ಲ ಪೆಟ್ಟು. ಸಿರಲಿ ಸಿರಲಿ ಬೆಳೆದೆ ನಾಡಲಿ. ಇಂಗ್ಲೀಷ್ ಟೀಚರೇ, ಇಂಗ್ಲೀಷ್ ಟೀಚರ್ ಈತ ಬುಲಿಪೇರು ಎಂಗ್ಲೇಂದ್ರ ಇಜ್ಜಾನ್ ಟೀಚರ್ ಈ ನಮ್ಮನೆ ಬೋಲ್ತಂದಾನ ಜೋಕ್ಲೇತು ಬುಲಿಪ ಅವಾಗ. Hi, good morning, welcome back to B K Krishan YouTube channel. ಎಂಕಲ್ ಇತ್ತೆ ಉಪ್ಪಿನಂಗಡಿಡುಲ್ಲ. ಗಂಟೆ ಆಜು ಗಂಟೆ ಒಂದು ಬತ್ತಂಡು. ಅಂಚ ಮುರಳಿ ಅಣ್ಣನ ಮೆಹಂದಿ ಶೂಟ್ ಆನ ಕೋಡೆ ನೈಟ್ ಲಾಸ್ಟ್ಗೆ ಬರ್ಸಾ ಬುರ ಬತ್ತಂಡು ಮಸ್ತ್. ಅಂಚ ಅದು ಬೊಕ್ಕ ಲಾಸ್ಟ್ಗೆ ನಮಕ್ ಶೂಟು ದಲ ಪಾತೆರ್ರ ಆಜಿ ಬೊಕ್ಕ ಸೌಂಡ್ಸು ಮಾತ ಉಪ್ಪು ಅವರ ನಮಕ್ ಪಾತೆರ್ರ ತಾಪುಜಿ. ಅಂಚ ಇನಿ ವೆಡ್ಡಿಂಗ್ ವೆಡ್ಡಿಂಗ್ ಶೂಟು ಬಿಸ್ರೋಡು ಒಂಜಿ ಹಾಲ್ಡ್ ಮದಿಮೆ. ಅಂಚ ಅಡೆಗ್ ಇತ್ತೆ ಇನಿ ಪೋಂದು ಇತ್ತೆ ಕಾಂಡ ಆಜ್ ಆಜರೆ ತೊಲೆ ಪಿದಾಡ್ ಬಂದ್ರೆ ಆಜು ಗಂಟೆ ರೆಡಿ ಅದುಲ್ಲ. ಆಜರಕ್ಕೆ ಪಿದಾಡುನು ಒಂಜಿ ಒರ್ಂಬ ಒರ್ಂಬ ಮುಕ್ಕಾಲೆಕ್ಕದ ದಾರೆ ಅಂದು. ಅಂಚ ಇತ್ತಾಡೆ ಪೋಂದುಲ್ಲ, ಇತ್ತಾಡೆ ಇಲ್ಲಡೆ ಪೋದು ಪಿದಾಡ್ದು ಅಲ್ಪ ಸೀದಾ ಹಾಲ್ಗೆ. ಅಪಗ ನಮ್ಮ ದನು ವರ್ಕಾಡಿ ರೆಡಿ ಆತೇರು ಮೀದು ಮಾತ ಫ್ರೆಶ್ ಅದು ಎಂಕಲ್ಲ ಫ್ರೆಶ್ ಆದುಲ್ಲ. ಇತ್ತೆ ಇತ್ತೆ ಫ್ರೆಶ್ ಬಂಗುಡೆ ಲೆಕ್ಕಲ್ಲ ನಮ್ಮ ಬಯ್ಯನಾಗ ಕೊಮೆದಿನ ಬಂಗುಡೆ ಲೆಕ್ಕ ಅಪ್ಪ. ಅಂಚ ಅಂಚ ಸರಿ ಮತ್ತು ನಮ್ಮ ದನು ಕೊಡ್ಡೆ ಮೀಯರ ಬೊಗ್ಗುನಾರು ನನ್ನ ಪಿದೆ ಬೈಜೇರು ಆರು ಬತ್ತನೊಟ್ಟಿಗೆ ರಪ್ಪ ಬಿದಾರದು ಪೋಪಿನಿ. ಇನಿ ತೂಕ ನಮ್ಮ ಏರ್ ಮಾತ ತಿಕ್ಕು ಇರಿಂದು. ಆ ಸೈಡ್ ಪೊಣ್ಣನ ಸೈಡ್ ಒಂಚೂರು ದೂರ ಎಂಗ್ಲ ರಿಲೇಷನ್ ಆಪೇರ್. ಅಂಚ ಅದು ಏರ್ ಮಾತ ತಿಕ್ವೇರ್ ಗೊತ್ತುಜಿ, ಆಪೋಸಿಟ್ ಏರ್ ವರ್ಕ್ ಬರ್ಪೇರ್ ಗೊತ್ತುಜಿ. ಸರಿ, ಅಪಗ ನಮ್ಮ ಸೀದ ನನ್ನ ಮದಿಮಾಯನ ಇಲ್ಲಡೆ ಇತ್ತ ಮದ್ರಂಗಿ ಮದ್ರಂಗಿ ದೀತಾರೆ ಮದಿಮಾಯರ್ ಇತ್ತ ಮದ್ರಂಗಿ ಒಂದಲ್ಲೇರು. ಎಂಕ್ಲೇನೆ ಈ ಜನ ಬೇಗ ಬರ್ರೆ ಬಂಡದು ಈ ಜನ ನಲ್ಲ ವಿದಾಡಿ ಚಡ್ಡಿಡುಂಡು. ಯಾನ್ ಯಾನ್ ಬೋಕಲ ಏಲಂಟೆ ಎತ್ತು ಬಂಡಿ ಜನ ಹೋಗ ಯಾನ್ ಜೈದೇನ ಯಾನ್ ಕೋಡೆ ಜತ್ತಿನೇ ಇಚ್ಚಿ ರಾತ್ರಿ ಯಾನ್ ಮುರಳೆ ನನ್ನ ಮದಿಮೆ ಉಂಡು ಅಂಡದು. ಏತಂಡೆ ಯಾನ್ ಏಳು ಮುಕ್ಕಾಲಿಗೆ ಒಯ್ದಂಡೆ ಅದು. ಈ ಜನ ಇತ್ತು ಸುಟಕ್ಸ ಏರ್ ಮಂಚನೆ. ನನ್ನ ಅವಳು ಕರಿಮಣಿ ಕಟ್ಟಿನ ಕಣ್ಣು ನತ್ತು ತೂಪೆ ದಾಯಲಕ್ಕ ನೀ. ಕಲರ್ ಓಕೆನಾ? ಕಲರ್ ಉಂಡೈಟ್. ಇರುವಲ್ಲ ಕೆಂಪು ಕೆಂಪು. ಯಾನ್ ಬಾರ್ದನೆ ಹೆಚ್ಚು ಹಾಂ ಈಗ ಸೂಟೆಕ್ಸ್ ಇರಿಗವೇ ಅವು ಅವು ಅಣ್ಣನೇ ಇಟ್ಟು ಅನ್ನೆ ಬಾರ್ದಿತ್ತಿ ಅನ್ನೆ ಅನ್ನೆ ಯಾ ಬಾರ್ದಿಚ್ಚು ಎಂಕೆಡ್ಡೆ ಅವಾಂಡ ಓಕೆ ಅಂತೆ. ಅವು ಗೊತ್ತಾ ಮಲ್ಲ ಯಾವ ಏತಂಡೆ ಕೊಡ ರಾತ್ರಿ ದಿನ ಮಿರ್ಚಿಗೆ ಮಿರ್ಚಿ ಅಂದ ಮಿರ್ಚಿ ಮೆಹಂದಿ ದಾದ ಅಚ್ಚೊತ್ತುನಾ? ಅಚ್ಚೊತ್ತುನದು. ಹೋಗ. ದೀಪುನಿ. ದೀಪುನಿ. ಮಲ್ದಿದ್ದೇನೆ ಮೆಹಂದಿ. ಅಂದ ಅಪ್ಪ ಮತ್ತೆ 5 ನಿಮಿಷ ಇರ್ತೀಯಾರ. ಎಕ್ಸ್ಪರ್ಟ್. ಈರು ಜೆತ್ತದೆ ದೇವಡ್ತಿ ಜೆಪ್ಪ ಹೊಡಿತೇನೆ ಆಗಲ್ ದೀತಿರತ್ತ ಒಕ್ಕದಿಲ್ಲ ಕೋಡೆ ಡಿಜೆ ದಿನ ಅವ ಪೂಜೆ ಲೇಟ್ ಅನ್. ಆಯ್ತು ಜವನ್ ಏನು ಚಿಕ್ಕವನಾಗೆ ಬ್ಯಾಂಗ್ಳೂರ್ ಹೋಯ್ತು ಅಂಗಿ ಇಜ್ಜಂದೆ. ಕಾರಣ ಯೂಟ್ಯೂಬ್ ಬರ್ತಾರೆ. ಮಲ್ಲಿ ಇತ್ತಲ ಹಾಕಿನಿ ಮಲ್ಲಿ ಬಿದ್ದಡ್ ಅಂದ್ರೆ ಐದು ನಾಲ್ಕು ಲೆಕ್ಕ ಅಂತಾಳ ಇತ್ತೆಲ್ಲ ಹಾಕದು. ಒಂದು ಆಲ್ ಅಲ್ಪಯೋ ಪಾಲ್ ಮೆಲ್ಕಾರಡ್ ಮೆಲ್ಕಾರಡ್ ಒಂಜಿ ಕಿಲೋಮೀಟರ್ ಪುಣೆ ಬಜಾರ್ ಇಟ್ಟರು ಸೂರ್ಯ. ಉಲ್ಲಯ ನಮ್ಮ ನಮ್ಮ ಬೀಸ್ ರೋಡ್ ರೋಡಾ? ಹಾಂ, ಬಿಸ್ ರೋಡ್ ಸರಿ. ನಾನು ಬೀಸ್ ರೋಡ್ ರೋಡ್ ಅತ್ತ ಮೆಲ್ಕಾರ್ಬೋದು ಬೀಸ್ ರೋಡ್ ರೋಡ್. ಬಜಾರ್ ಬಜಾರ್ ಆಡಿಟೋರಿಯಂ ಅತ. ಈ ಬಜಾರ್ ಮದ್ದಾಯ ಆಪಿನಿ ಏ ಬೇತ ಆಲಿ ಜನ. ಆ ಬಜಾರ್ ಕಾಂಡೆ ಕಾಂಡೆ ಜನಪಾಯರ. ಐಕೆ ಬೇಗ ಓಪನ್ ಲಕ್ಕ ದಿನತ್ತ. ಏರ್ ಲಕ್ಕದನಿ ಎಂಕ್ಲೇನು ಮಾತ್ರ ಲಕ್ಕದನಿ ನಿಕ್ಕಲ್ ಮೂಲಿತೆ ಬಣ್ಣಾಗ ಕೂಲ್ ದೆಕ್ಕೊಂದಲ್ಲ ರಾತ್ರಿ. ಈರೆ ಒಂಜಿ ಗೊತ್ತಿತ್ತದ ಗೊತ್ತಿ ಬೇಗ ಆತರದ. ಏರ್ ಇಜ್ಜಿ ಹೆಂಗ ಪಣ್ಣ ಟೈಮ್ ಹೋಗು ಯಾನ್ ಮಾತದಿಕ್ಕಿಲ್ಲ ಅದೇ ಒಂಜಿ ಟೈಮ್ ಪಾಂಡ್ಯರ್ ನಾವು ಹೆಂಗ್ ಒಂಜಿ ನಿಕಲ್ ವೇದ ವಾಕ್ಯ ಕೊರ್ಲೆಕ್ಕ. ಒಂಜಿ ಬೇಗ ಲೇಟ್ ಬಂತದ ಒಂಜಿ. ಯಾನ್ ಅಂಚ ಲೇಟ್ ಮಂತ ಎಂಕ್ಲೆ ರಿಸ್ಕ್ ಅದ. ಯಾನ್ ಇತ್ತೆ ಓಲಾಲ ಲೇಟ್ ಅದು ಬತ್ತು ನಿಕಲ್ ಆಜಾರಿಗೆ ರೆಡಿ ಆದಿತ್ತು ನಾವು ಕೈನಾರ. ಟೈಮಿಂಗ್ಸ್ ಮೇನ್ ಎಂಕ್ಲೆ ಬೆದಾಲ ನಾವು ಓಣು ಕೊಟ್ಟಿಗೆ ಉಂಡು ಕೊಟ್ಟಿಗೆ ಬರಕನಲ್ಲಿ ಇದೆ ಕೊಟ್ಟಿಗೆ ಎಲ್ಲ ಚಾಲ. ఇది కొట్టి చాలా రెడీ కాకుండా. ಇದು ಕೊಟ್ಟಿಗೆ. ಕಣ್ಣ ಚಾವಡ പേര് കുട്ടണം ചാന. போகலாம் ಚಾ ಅಣ್ಣ. ಕಟ್ಟಂಚಾಯ ಎಂಗ್ಲಿಗೆ ಕೇರಳದ ಬತ್ತುಂಟು ಕಟ್ಟಂಚಾಯ ವರಪ ಅಂದ ಅಂದಾಜಿ. പേര് കുട്ടണം. ಎಂಗ ಅಲ್ಪ ಬೆತ್ತುಂಡು ಅವಳ ಬೆತ್ತ. ಬೆತ್ತ ಇತ್ತಲ್ಲ ಎಂಗ ಕಣ್ಣ ಜಾರು. ಹೌದೇ? ದಯವಂಡೆ ಇಂಕ್ಲೆ ಬಾಬಿ ಅವು. ಎಡ್ಡೆ ಒಂಜಿ ಲೆಕ್ಕ ಎಡ್ಡೆ ಪೇರು ಕೊಡ್ತಾರೆ. ಪರ್ಪುಜಿ. ಎಂಕ್ಲೆವಾಗ ಅಭ್ಯಾಸ ಆತುಂಡು ಎಂಕ್ಲೆವಾಗ ಚಾ ಇಜ್ಜಂದಲ್ಲ ನಡಪುನರು ಅವರು ದೇವಂಡೆ ಎಂಕಲ್ನ ಪರಿಸ್ಥಿತಿ ಅಂಚ. ಇಜ್ಜ. ಸಿಂಗಲ್ ಶೂಟು ನಮ್ಮ ಬಸ್ ಬರೊಂದು ಉಪ್ಪು ನೀಡಿದವರ ಜಾಗೆ ಇಜ್ಜು ಉಲ್ಲ ಕೊಟ್ಟದಿಪ್ಪರೆ ಜೊತೆ ನಮ್ಮ ಇವು ಲೈಡ್ ಎಲ್ಲೆ ಸೆಟಪ್ ಮಲ್ತ ತೂಕ ಬರೇ ಮುರಳಿನ. ಮುರಳಿ ಬರ್ಲಿ ಉಲಾಯ್ ಬೋಕ ಕೈ ಮಲ್ಪಣ ಉಲಾಯ್ ಬೋಕ ಕೈ ಮಲ್ಪಣ. ಪಲ್ಲೆ ಮದ್ನಾರೆ ಏನು ಎಕ್ಸೈಟ್ಮೆಂಟ್ ಎಂಚೊಂಡಿನಿ? ಎಕ್ಸೈಟ್ಮೆಂಟ್ ಫುಲ್ ಬರ್ಸ. ಬರ್ಸ. ಬರ್ಸರ್ ಸುಖ ಇಜ್ಜಿ ಮಾರೆ. ಬೊಕ ಲಕ್ಕನ ಲೇಟ್ ಲಾಂಡಿ ಲೇಟ್ ಆಪುಂಡು ಬಾಲ್ ಬಾರ. ಓಯ್. ಬೊಕ ಕಲ್ಲಡ್ಕ ಬ್ಲಾಕ್ ದಿಕ್ಕುನ ಒಂಚೂರು ಸಮಸ್ಯೆ. ಇಪ್ಪದಿಕ. ಎಂಕ್ಲ ಮೈನ್ ಎನ್ನ ಮೆಗ್ಗಿ. ಆರಾ. ಗಾಡಿ ಪೊಸ ಗಾಡಿದ ದನಿ ಓನರ್. ಬಾವೇರಣ ವಾದನ್ನ ಮಗನ ವಾದನ್ನ ಅದೇ ಹಾಗೆ ಬಲಿಪೇಣ ಬಲೆ. ಒಟ್ಟಿಗೆ ಬಲೆ ಮಾತಾಡಲ ಪಿದೈ. ತೆಲಿಕೆಪ್ಪಡ ತೆಲಿಕೆಪ್ಪಡ ಬಲೆ ಪಿರೋಡ್ ಬಲೆ. ಹಾ ರೆಡಿ. ಒಂದು ಒಂದು ರಾಮ. ಹಾ ಕೈ ಬತ್ತಲೆ ಕೈ. ಬಲೆ. ಬತ್ತಲೆ. ಬಲೆ ಬಲೆ ಕೈ ಬಲೆ ಬಲೆ ಎಲ್ಲ ಹಿಡಿದು ಬಲೆ. ಒಂದು ಒಂದು ಅಡ್ಡ ಪೋಚ್ ಅವಳು. ಬಲೆ. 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 ಬಲೆ ಸ್ಮೈಲ್. ಎಡ್ಡೆ ತೆಲಿಕೆ. ತೆಲಿಕೆಪ್ಪಡ. ಮೋನಡೆ ಎಡ್ಡೆ ಸ್ಮೈಲ್ ಆ ಬಲೆ. ದೀಪನ. ಬಲೆ ಒಂದು ಸುತ್ತು ಬಂದು ಕೂತ್ಕೊಳ್ಳಿ. ಹೆವಿ ರೈನ್. ನಮ್ಮ ಮುರಳೆನ ಮದಿಮೆಗೆ ಕಂಡಾವಟ್ಟೆ ಬರ್ಸ ಕಂಡಾವಟ್ಟೆ ಬರ್ಸ. ಮುರಳೆನೆ ಮಂಡೆ ಚಡಗುಲ್ದಿರವಲ್ಲ ತೂಲೆ ಗೈಸ್ ನಮ್ಮಂಜಿ ಬರ್ಸಾಗೊಂಜಿ ನಮ್ಮ ಏತ್ ಬಂಗ ಬರಡು ತೂಲೆ ಮದಿಮೆದ ಪಗ ನಮ್ಮಡ ಕೊಡೆ ಇತ್ತುಂಡಲ ಪೋಯರ ಚೂರು ಬಂಗ ಆಪುಂಡು ಅಲ್ಲಿ ತೂಲೆ ನಮ್ಮಂಜಿ ಫೋಟೋಗ್ರಾಫರ್ ನಾಕಲ ಬಂಗ ತೂಲೆ. ಹಾಂ ಹಾಂ ಬರಿ ಬೆರಿ ಹ್ಞೂ ಆರ್ಲ. ಓ ಅರ್ಲ. ಕೊಡೆ ಕೊರಕ್ಲೆ ಪೋ. ಕೊಡಪಡಿ ನಮ್ಮಡ ಅಲ್ಪ ಜಪ್ಪರೆ. ಕೊಡೆ ಕೊರಚಿ ಅಸಲು ಈ ಟೈಮಲ್ಲಿ ಎಂಗ್ಲ ಇಂಕಲ್ ಲಾಗ್ ಆವೊಂದುಂಡು 24x7. Okay guys, ಎಂಕಲ್ನ ಒಂದು ದಿಬ್ಬನ ಬಿದ ಎಂಕಲ್ನತ್ತು ಮುರಳೇನ ಮುರಳೇನ ದಿಬ್ಬನ ಬಿದ ಅಂದ್ರೆ ಎಂಕಲ್ನ ಮಾತ್ರ ದಿಬ್ಬನ ಅತ್ತೊಂದು ಬರ್ಸದ. ಬರ್ಸದ ಬರ್ಸ ಕೆಟ್ಟಿ ಸಾಂಗ್. ಕೆಟ್ಟಿ ಸಾತ್ ನಾಲ್ಕು. ಕೆಟ್ಟ ಸಾತ್. ಅಂಚ ಅಂಚ ಪಿದಾಡ್ ನಿತ್ಯನ ಸೀದಾ ಬಜಾರ್ ಹಾಲ್ ಮೆಲ್ಕಾರ್. ಹಾಲ್ ಮಿಲ್ಗಾರ್. ನಮ್ಮ ಸ್ನೇಕ್ ಹಂಟರ್ ಫುಲ್ ಚಂಡಿ ಅತ್ತೇರ್ ಅರೆಗೆ ಇನ್ನು ಅರೆ ಫಸ್ಟ್ ಟೈಮ್ ಎಂಗಲ್ ಒಟ್ಟಿಗೆ ಒಂಜಿ ಕರೆಕ್ಟ್ ಒಂಜಿ ಅಸಿಸ್ಟೆಂಟ್ ಅದು ಬತ್ತಿನ ಅರೆಗೆ ಇನ್ನು ಒಂಜಿ ಗೊತ್ತಾವು ಎಂಜಲ ಮಾತ ಸಿಚುವೇಶನ್ ಫೇಸ್ ಮಲ್ಪಡಾಪನು. ದ್ರೋಗಂ. ದೇವರಿಗೆ ಎತ್ತಿಸಿದ್ರಿ. ರೇಂಜರ್ ರೋವರ್ ಓ ಗಾಯ್ಸ್. ಗಾಯ್ಸ್ ಮುಲ್ ಬ್ಲಾಕ್ ಮಂತಿರ್ ಗಾಯ್ಸ್. ಗಾಯ್ಸ್ ಎಂಕಲ್ ಮದಿ ಮೇಲೆ ಓಲೆ. ಎತ್ತೊಂದು ಗಾಯ್ಸ್. ಚೂರು ಗಾಯ್ಸ್. ಇದು ನಮ್ಮ ಮದಿಮೆದ ಇಲ್ಲದ ಗಾಡಿ ಗಾಯ್ಸ್, ನಂದಿನಿ. ನಮ್ಮ Phalguni, Phalguni Nandini, Travels. Phalguni, Jyothi, Dakshit, Jyothi, Dakshit. Marco Polo, Marco Polo, Tata. Polo, Tata. Contract carriage, star bus ultra. ಎತ್ತಲ ಸಾರ. ಕೋ ಸ್ಪಾನ್ಸರ್ಡ್ ಬೈ ಟಾಟಾ. ಓ ಯಾರಲ್ಲ? ಡ್ರೈವರ್. ಓಪಿ ಓಪಿ ಓಪಿ, ಅವಲ್ ಬಡ್ಗೆ, ಅವಲ್ ಬಡ್ಗೆ. ಸೋಣ ತಾವು. ಸೋಹಾಣ ವಾಡೆ ಪಂಡೆ ಆತು ನೊಚ್ಚಿದೆ. ರೆಡಿ, ಸ್ಮೈಲ್ ಮೋನದಲ್ಲ ಯಾರನ್ನ ಫೇಸ್ ತುಲೆ. ಎಸ್ ಪಾಡ್ಲೆ, ಎಸ್, ಒಂಜಿ ಶೇಕ್ ಹ್ಯಾಂಡ್ ಕೊರ್ಲೆ. ಓಕೆ, ನನ್ನ ದಾರ ಸೀರೆ ಅಡೆಗೆ ಮುಟ್ಟೊಂತಲೆ ಒಂಜಿ ಕೂಡ ಕೈತಲೊಂತಲೆಗೆ ಕಡ್ಜಾಲ. ಓಕೆ, ರೆಡಿ. ಇಡದಲ್ಲ ಒಂಜಿ ಇಡದಲ್ಲ ಕಡ್ಜಾಲ. ಅಕ್ಕ ಹರ್ಷದಕ್ಕ ಇಡದಲ್ಲ ಒಳ್ಳೆಯನ್ನ. ಓಕೆ, ಇಡದ ಮೇಲೆ ಅದಲ್ಲ. ಮುರಳಿ. ಹೊರ ಇಡದಲ್ಲ. ಸ್ಮೈಲ್. ಓಕೆ, ದಾರೆ ಸಾರಿ ನಮಗೆಲ್ಲ ಬರಲ್ಲ. ದಾರೆ ದಾರೆ ಕೊಡ್ತಾ ಇಲ್ಲ ಅವರು, ದಾರೆ ಸೀರೆ ಕೊಡ್ತಿಲ್ಲ. ಕೊರ್ಲೆ ಕೊರ್ಲೆ, ದಾರೆ ಸೀರೆ ಕೊರ್ಲೆ. ಮುರಳೆನ ಹತ್ತಿರ ಮುರಳೆನ ಇರ್ಬೋಲೆ. ರೆಡಿ ಆಗಿ. ರೆಡಿ ಅಲ್ಲಿ. ಹೊರ ಇಡೋದಿಲ್ಲ ಮ ಎದುರ್ದಿಲ್ಲ ಮರ ಜನ. ಹಾಂ, ತರತ ಮಿತ್ತರ್ದು ಕೊರ್ಲಿ. ಹಾಂ, ತರತ ಮಿತ್ತ ಅಲ್ಪ ಬಿರಾವ್ ಕೊರ್ಲಿ. ಬಿರಾವ್ ತಲೆ. ಓಕೆ ಗಾಯ್ಸ್, ಎಂಕಲ್ ಇತ್ತೆ ಮದಿಮೆದಡೆ ಬತ್ತ ಬಾರೆ. ಕಾಂಡೆ ಒಂಚೂರು ಅರ್ಜೆಂಟ್ ಅರ್ಜೆಂಟ್ ಅನ್ ಪಂಡ ಒರಂಬ ಕಾಲೆ ಒರ್ಮ ಮುಕ್ಕಾಲೆ ಕದಾನ ದಾರೆ ಉಪ್ಪು ನೆಡ್ದ ಒಂಚೂರು ಅರ್ಜೆಂಟ್ ಅರ್ಜೆಂಟ್ ಅನ್ ಅಂಚ ಪೂರ ಬತ್ತದು. ಎಂಗೇಜ್ಮೆಂಟ್ ಪೂರ ಆಂಡ್, ಎಂಗೇಜ್ಮೆಂಟ್ ಎಂಗೇಜ್ಮೆಂಟ್ ಪೂರ ಆದ. ಇತ್ತೆ ನಮಕ್ ಮುಲ್ಪ ಸಂಕಲ್ಪ ಆವೊಂದುಂಡು. ಒರ್ಂಬ ಮುಕ್ಕಾಲೆಗೆ ದಾರೆ ಆದಾವಡು. ಅಂಚ ಚೂರು ಗಡಿಬಿಡಿ ಗಡಿಬಿಡಿ ಸಾಯ್ಬನಾಗಲಾಗ್ತದೆ. ಫುಲ್ ರೆಡಿ ಆವೊಂದುಂಡು ಅವಳು. ಪೂಜೆ ಮಾತ ಆವೊಂದುಂಡು. ಅಂಚ ನಮ್ಮ ನನ್ನ ಮದಿಮೆಗೆ ಒಂಜಿ ಸೆಟಪ್ ಆವಡು. ಅಕ್ಷತ ಕೊಲ್ಲೇರು, ಸೋನನ್ನೆಲ್ಲೇರು ಕೊರ್ಲ ಇರೋದ ಇತ್ತೆ. ಕಾಂಡ ಹಿಡಿದಲ್ಲ, ತೂಯಿನೆಟ್ಟು ಒಂಚೂರು ಕೊರ್ಲ. ಕಾಂಡದ ಗಡಿ ಬಿಜಿಟ. ಹಾ, ಬರ್ತೇನೆ ಬರ್ತೇನೆ. ಹಾಂ, ಇಂಚನೆ ಬಲ್ನೆ ಅವೇ, ಇಂಚನೆ ಬಲ್ನೆ. ಫೋಟೋದಾಕ ಲೇಟ್ ಅಂದ ಒಯ್ದನ ಅರೆಗೆ ತೋಜದ ಜೊತೆ. ಎಂಗನದೇ ಪಡ ಅಲ್ಪದ ಬರ್ಪುಂಡ ಇಟ್ಟು. ಏತೆ ಜಾಗ ಎತ್ತನಲ್ಲ ಈತೆ ಇಕ್ಕಟ್ಟಡೆ ಮಲ್ಕೊಂಡು ನಮ್ಮ ಮಕ್ಳೆ ನೇರ ಮೈದಾನ ಕೊರಂಡಲ್ಲ ಇಂಚನೆ ಎಲ್ಲೆಡು. ಅಂಗದ ಮೊದಲು ಕೈಯನ್ನು ಮೂರು ಸಲ ಭೂಮಿ ಕೊಟ್ಟಿದ್ದೇನೆ. ನಮೋಸ್ತನಂತಾಯ ವಾಯುವಾಕಾಶ ಮೂರು ಸಲ. ಜೋಕ್ಸ್ ಜೋಕ್ಸ್. ಸಪ್ತ ಋಷಿಗಳು ಸಪ್ತ ದಾಂಪತ್ಯವನ್ನು ಕಂಡುಕೊಂಡವರು ಅಂಥವರನ್ನೆಲ್ಲ. ಮುರಳಣ್ಣನ ಮೋನಿಡು ಚೂರಿತ್ತೆ ಬೊಲ್ಪು ಜಾಸ್ತಿ. ನೋಡಿ. ಸ್ಮೈಲ್. ಮಲ್ಲ ಮಲವಲ್ಲ ವೀಡಿ ಪುಟ್ಟಿಂಗ್ ಆಗ ಅದು ಹೋಗಿ ಹೋಗಿದ್ದಾಗ ಮನಸ್ಸಿಗೆ ದೇವರ ಕಾಣ್ತಾರ ಇಲ್ಲ, ಆ ಮನಸ್ಸು ಶ್ರದ್ಧೆ ಬೇಕು ಅಂತ ಆ ಶ್ರದ್ಧಾ ಉಪಜಾಯತೆ ಅಂತ ಉಪಜಾತ ಕರ್ಮಗಳನ್ನು ದಾಂಪತ್ಯದಲ್ಲಿ ಆ ಒಂದು ಅದೊಂದು ಅನುಗ್ರಹ ಮಾಡಬೇಕು ಅಂತ ತಿರುಗಿದಾಗ ಕೈ ಬಿಡ್ಲೆ ನಾನು ಯಾರು ಪಕ್ಕ ಕೈ ಅದು ಮುಗಿಲೆ ಕೈ ಮುಗಿಲೆ ಅದು ರಕ್ಷಾ ಅಲ್ಲ ಅವಳು ಇಂಚ ಅದು ಅದು ಪಯ್ಯ ಗೊತ್ತು ಗೊತ್ತಾಗಲ್ಲ. ರಕ್ಷಾ ಸಾ ಪರಮೇಶಾಯ ನಮೋ ರಕ್ಷಾ. ಶ್ರೀ ಲಕ್ಷ್ಮೀನಾರಾಯಣ ಪಲ್ಲೆ ಮದ್ಮೆ ಎಂಚಾಂಡ ಮದಿಮೆ ಅದು. ಮದ್ಮೆ ಮಾರ ದಾಲ ಇನ್ನೊಂದು ಫ್ರೆಂಡ್ ಡಾಕ್ಟರ್ ಬರೋದಿಲ್ಲ, ವಾಲಿಬಾಲ್ ಪ್ಲೇಯರ್. ಒಳ್ಪರ್ದು. ಅಲ್ಲಿ ಬರ್ತಾರ. ಮೂಡುಬಿದ್ರೆ ಆಲ್ವಾಸ್. ಅಂದ ಸೂಪರ್ ಅಂಚ ಮದಿಮೆ ಮಾತಾಂಡು ರಗಾಲ ಜನ. ಫೋಟೋ ತೆಪ್ಪುನು ಉಂಟು, ನಿದ್ರೆ ಆರ್ಪುಂಡು ಹೋಗಿಲ್ಲ ಚೆಪ್ಪುಂಡು ನಾನು. ನವೇ ಬೇಲೆ ಅತ್ತ. ಹುರಿ. ಆತಂಡು ನನ್ನ ಆವೊಂದುಂಡು ನನ್ನದು ಓಡು ಪದ್ರಡು ಅಂಟೆ ಏತ್ ಜನ ಬರ್ಪೇರು. ಕಮ್ಮಿ ಜನ ಕಮ್ಮಿ ಜನ ಅಂಡ ನಂಗೆ ಎಡ್ಡೆ, ಹೆಚ್ಚು ಜನ ಅಂಡ ಅಕ್ಲೆಗೆ ಎಡ್ಡೆ. ಒಂದೊಂದು ನಮ್ಮ ಫೋಟೋಗ್ರಾಫರ್ ಪುತ್ತೂರ್ದಾರ್ ಪುದರ್ ಇರ್ನ. ರವಿರಾಜ್. ರವಿರಾಜ್ ಪಂಡದು ಅಂಚ ಪುತ್ತೂರು ಸೈಡ್ ಒಂಜಿ ಎಡ್ಡೆ ಫೋಟೋಗ್ರಾಫರ್ ಮೇರು. ಅರೆಗ್ ವರ್ಕ್ ಇತ್ತನ ಪಲ್ನೆ ಕಾಂಟ್ಯಾಕ್ಟ್ ಮಲ್ಪುಲಾರೇನು. ಅಂಚ ಬೊಕ್ಕ ಇತ್ತೆ ಮದಿಮೆ ಅದು ಮದಿಮೆ ಮದಿಮಾಲ್ ಬರ್ಪುನದು ಒಂಜಿ ಇತ್ತೆ ಉಲಾಯಿ ಪೋತೇರು ಬತ್ತೇರ್ನ ಒಂಜಿ ರಡ್ಡ್ ಸ್ನ್ಯಾಪ್ ದೆತ್ತ್ ಕಡಪುರ್ಗ ಬಂಜಿ ಕೊರ್ತಿಜೆರಿ ಎದುತ್ತಲೆ. ಅಂಚೆನಪ್ಲೆ ಅಂಚೆನಪ್ಲೆ ಪನ್ಪ ಅವ್ಳು ಪಿರಾವು ಸೈಡ್ ಪ್ಲೀಸ್. ಏಂದ? ಸೋರ ಕ್ಯಾಮ್ರಾ ತುಲೆ, ಕ್ಯಾಮ್ರಾ ತುಲೆ, ಮೂಲು ತುಲೆ, ಕ್ಯಾಮ್ರಾ ತುಲೆ ಒಲ್ಲೆನ್ನ ಮೂಲು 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 ತುಲೆ ಅಂಚಿ ಇಂಚಿ ತೂಪಾರಿ ಮೂಲು ಮೂಲು ತುಲೆ. ನಮ್ಮ ಮುರಳಿಯನ್ನೇ ಗುಂಡಿಗೆ ಬುರಿಯರು. ಅರೆ ಭವ್ಯ ರಂಗ ಮಂಟಪದಲ್ಲಿ ಇಂದು ಮಾತ್ರ ಮುರಳಿ ವಿವಾಹೋತ್ಸವ. ಮುರಳಿಯ ನಮ್ಮ ಫೋಟೋಗ್ರಾಫರ್ ಇವರಿದ್ದಾರೆ ಇರ್ಬೋದು ರೇಂಜ್ ಬನ್ನಿ. ವಿಜಯ್ ವಿಜಯ್. ವಿಜಯ್ ಪಂಡದ ಮೇರು ತುಂಬೆಡು ಒಂಜಿ ಎಡ್ಡೆ ಫೋಟೋಗ್ರಾಫರ್. ಬೇರೆ ವರ್ಕ್ ಇತ್ತನ ಬಲ್ಲೆ ತುಂಬೇದ ಸಮಸ್ತ ಜನತೆಲು ಸಮಸ್ತ ಕನ್ನಡಿಗರು ನಮ್ಮ ಜವನಿಯರು ಪೂರ ಬೇನೊಂದುಲ್ಲೆರ್. ನಮ್ಮ ಹೊಸ ಮದಿಮಯರ್ ಹೊಸ ಮದಿಮಯರ್ ಈರ್ ಮುರಾಣಿ ಬಾರಂದೆ ಮಾರ ಅರೆಗೆ ಏತ್ ಬೇಜಾರ ಉಂಟು ಔಟ್ಡೋರ್ ಶೂಟ್ ದಾನಿ ಆರು ಮಾಮನೆ ಎಂಕ್ಲೆ ಕೂಡ ಒಂಜಿ ಔಟ್ಡೋರ್ ಮಲ್ಪೊಡು ಒಂಜಿ ಆಸೆ ಅಕ್ಷತಕ್ಕ ಅಂಚ ಓಲೇರ ಗೊಲ ಇಲ್ಲರ. ಛೆ. ನಮ್ಮ ರಾಕೇಶ್ ಅನ್ನಲ್ಲಿ ಬೆಂಗಳೂರು ಮಾಮೂಲಿ. ಬೇರೆ ರೀತಿ ಲೇಟ್ ಅದು ಬರ್ತೀನಿ ಬಾರಿ ಮಲ್ಲ ತಪ್ಪು ಮಾಡಿ ಜಾನ್ ರಡ್ಡರ್ಸ್ ಎಲ್ಲ ಬರ್ತದೆ ಬಾಯ ಹೊರ ಬುಡ್ದು ಬಾಯ ಕೋಡೆ ಬೈದೆ ಬಾಡೆ ಬೈದೆ ಇನ್ನಿ ಲೇಟ್ ಆದ ಮಾದೇನ ಲೆದೋ ಮತ್ತೆ ಲೆತ ಬತ್ತೆ ಅವು ಅರ್ನ ಭುಜ ಭುಜತ ಮಿತ್ತಿತ್ತು ಬಾರ ಮಾತ ಗಾಯ್ಸ್ ನಮ್ಮ ಐತೆ ಕಪಲ್ ಶೂಟ್ ಮಾತಾಂಡು ಮೂಲ ಮೂರು ಜನ ಕುಲೊಂದೇರು ಅಕ್ಷತಕ್ಕ ಸೋನನ್ನಿ ಹರ್ಷಿತಕ್ಕ ಅವರ ಅಕ್ಕ ಮೆಗ್ದಿನಕಲು ಸ್ವಂತ ಸ್ವಂತ ಬೊಗಂಜನ ಬಾಡಿಗೆದನ ಒಂದು ಕಂಪ್ಯಾರಿಸನ್ ಇಜ್ಜಿ ಕಂಪ್ಯಾರಿಸನ್ ಅದ ಆರ್ ತೋರ ಅದ್ರ ಮೇರೆ ಸಪುರ ಆತೆ ರಾತಿ ಎಲ್ಲ ಎಲ್ಲ ನಿಮ್ಮ ಮದುವೆ ಹಾಂ ಈ ಇಲ್ಲ ಎಲ್ಲ ಸಪುರ ಯಾರ ಅಪ್ಪ ಎಂಚ ಅಪ್ಪ ಹಂಗ ಅಂಜ ಮಾತ ಆಪುಂಡು ಜೀವನ ಬಂಡ ಅಂಜನೆ ಇದು ಏರು ಇಲ್ಲಿತ್ತ ಪೂರ ಹಾಂ ಬಲೆ ವಾಕ್ಲಂಜಿ ರಡ್ಜ ಅಂದ ಪಟದೆ ಪೆರಂಡಿಗೆ ಪಾಟ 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 ವಾಯ್ಸ್ ನಾಗಲ್ ಬರ್ತೀವಿ ಮಾಡಿದ ನಮಸ್ಕಾರ. ಭಯಂಕರ ಜಿಗ್ಗ ಆಗ್ತದೆ. ಎದುರ್ತುಲೆ ಎದುರ್ತುಲೆ ಸ್ಮೈಲ್. ಎದುರ್ತುಲೆ technical error. Technical problem. Okay they ready ready ಮಾತಾಡಲ್ಲ ಕ್ಯಾಮ್ರಾ ತುಲೆ ರೆಡಿ. ಲೆಪ್ಲೆ ವಾರ ವಾರ ಲೆಪ್ಲೆ ವಾರ. ಎಲ್ಲ ಎಲ್ಲ ಫ್ಯಾಮಿಲಿ ಬಂದ್ಬಿಡಿ ಬಂದ್ಬಿಡಿ ಅಲ್ಲಿ ಎಲ್ಲ ಫ್ಯಾಮಿಲಿ ಒಂದೊಂದು ಬರ್ಪ ಒಟ್ಟಿಗೆ ಪಾಡೋದು. ಚಾರ್ ಸ್ವಲ್ಪ ಸ್ವಲ್ಪ ಆಟ ಮಾಡಿ. ನೋಡ ನೋಡ. ಓಹೋ ಬಡ ಬಡ ಜಾಲ ಬಲ್ಲೆ ಮಂದಿ. ಮುಖ ಮಂತ್ರ ಬಂಡ್ರಿಂದ ಸಹನ ಬೋತು. ಎಂಗ್ಲಿಗಿಂತ ಎನರ್ಜಿ ಇಜ್ಜಿ ಪನ್ನೊಂದು ಅವಳ. ಅಂದ್ರೆ ಬಲ್ಲೆ ಲೆಕ್ಕ ನೀವು ಈತ ಹೊರತು ಕಾತನ ವೇಸ್ಟ್ ಅನ್ನಿಗೆ ಅಕಲು ಈ ಬಾಯಿಗೆ ದೀಪಕ್ಕ ನೀವು. ಆಯ್ತು ಬರ್ಬಿಡು. ಪೆಟ್ಟು ಪೆಟ್ಟು ವನಸು ಬಲಸುನೆಕ್ಲ ಪೆಟ್ಟು. Wait wait wait. ಲೇ ಟೀಚರೇ ಈರು ಅವಳು ಬಲಸನ ಮೂರು ನಾಲು ಸೇಮೆ ತಟ್ಟೆ ಹೋದಾತನು. ಕೊಡ್ಲಿ ಕೊಡ್ಲಿ ಕೊಡ್ತೀನಿ ಕೊಡ್ಲಿ. ಕೊಡ್ಲಿ ಕೊಡ್ಲಿ ಒಂದು ತುಂಡು. ಆರ ಡೈಲಾಗ್ ಅವಸ್ಥೆ ನಿಗಲ್ಲ. ಅದು ನಮ್ಮ ಮದಿಮೇಡ ಇಂಚ ಬೇತ ಮದುವೆ ಕೊಂಡ ಇಂಚ ಹೆಂಗ್ ಬುಡ್ತಿ ಹೆಂಗ್ ಬಂಜಾರ ಅದನ್ನು ಕಾಂಡ್ ಹಿಡ್ದು ಉಣ್ಣೊಂದಿದ್ದು. ಎಂತ ನೀವು ಎಂತ ಫೋಟೋಶೂಟ್ ಮಾಡಬೇಕಾ? ತೆಗಿಲಿಕ್ಕೆ ಉಂಟಲ್ಲ ಒಂದು ಹೊರಗೆ ಎರಡು ಈಗ ಅಲ್ಲ ಒಂದು ಎರಡು ಫೋಟೋಶೂಟ್ ಇಲ್ಲಿ ಹೊರಗೆ. ಹಾಂ ಈಗ ಒಂದು ಒಚ್ಚಲಿಕ್ಕಿಲ್ಲ, ಒಚ್ಚಲಿಕ್ಕೆ ಒಚ್ಚಿ ಪೊಣ್ಣೊಚ್ಚಿ ಕೊಡಲಿಕ್ಕೆ ಉಂಟು ನಿಮಗೆ. ನಮಗೆ ಗೊತ್ತು, ನಿಮಗೆ ಗೊತ್ತಿಲ್ವಲ್ಲ ಸೀನಿಯರ್. ಹಾಂ ಈಗ ಪೊಣ್ಣೊಚ್ಚಿ ಕೊಟ್ಟು ಮತ್ತೆ ನೀವು ಕರ್ಕೊಂಡು ಹೋಗ್ಲಿಕ್ಕೆ ಒಂಜಿ ಎಡ್ಡೆ ಪದ್ಯ. ಸಿರಲಿ ಸಿರಲಿ ಬೆಳೆದೆ ನಾಡಲಿ. ಇಂಗ್ಲೀಷ್ ಟೀಚರೇ, ಇಂಗ್ಲೀಷ್ ಟೀಚರ್ ಈತ ಬುಲಿಪೇರು ಇಂಗ್ಲೆಂಡ್ ರಿಜಾನ್ ಟೀಚರ್ ಈ ನಮ್ಮನೆ ಬೋಲ್ತು ನಾನು ಜೋಕ್ಲೇತು ಬುಲಿಪ ಅವಾಗ. ನೀವು ಹಾಗೆಲ್ಲ ಮಾಡ್ಲಿಕ್ಕಿಲ್ಲ. ಹಾಗೆಲ್ಲ ಮಾಡಬೇಕು ಮತ್ತೆ ಮಾಡದೆ ಒಂದು ಎಂಜ ಎಂಚ ಈರ ಯಾವುದು ಇದು ಈಗ? ಒಂಜಿ ಈ ಡ್ರೆಸ್ ಒಂಜಿ ದಿಕ್ಕಿನ ಇತ್ತಾಕಲು ಪಿದಾಡ್ದ ರೆಡಿ ಆಪನ ಪೊರ್ತು ಬೋಡ ರಡ್ಡು ಸ್ನ್ಯಾಪ್ ಪಡಕ್ಕದೆಪ್ಪ ಆವಪ್ಪಗ. ಯಾಕ ಏತ್ ಬರುವುದ ದೊಬ್ಬ ದೊಂಬದ ಎಂಚಿನ ಬಿಸತಿ ಎಡಿಟಿಂಗ್ ಅವಾಗ. ಎಡಿಟಿಂಗ್ ಆ ಟೈಮ್ ಅಂಚೆ ಇತ್ತು ಅದೇನು. ಹೌದು, ಹ್ಯಾಪಿ ಮ್ಯಾರೇಜ್ ಲೈಫ್ ಇದೆ ಅಕ್ಕ. ಇಂಗ್ಲೀಷ್ ಅಕ್ಕ, English teacher, happy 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 marriage life. ದೇವರ ಡ್ಯಾಮ್ ಪಡಿದೆ. ಆವ್ಯಾ ಓಟಿ ಆವ್ಯಾ ಅಮ್ಮ ಆವ. ಇಲ್ಲ ಇಲ್ಲ ಮಾತಾಡೋದು ಬಾಯ್ ಬಲ್ಲೆ ಏರಿಗೆ ಮಾತು ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ದಾರಾ ನೋಡಾರ ಮಾತು ನೀಕಲ್ಲ ಫ್ರೆಂಡ್ಸ್ ನಾಕಲ್ಲ ಪೂರ ಪಾಲನೆ ಆಯ್ನಾಥ್. ಓಕೆ ಆಂಡ ಪ್ಯಾಕ್ ಆ ಪೂರ ಎಲ್ಲ ಐಟಮ್ ಅನ್ನ ಮರೆ ಪೆಟ್ಟು ಇದ ಅವು ನಾನು ಇದ್ದಾಡೆ. ಹಾಂ ಹೌದು ಅವು ನನ್ನದು ಈಗ. Thanks ಮಸ್ತ್. ಅವು ಅಣ್ಣನ ಕಡೆ ಆಯ್ತು. ಪೊಣ್ಣನ ಕಡೆ ಇಟ್ಟು ಮತ್ತೆ ನಮ್ಮನೆ ಹತ್ರ ಮಲ್ಲ ವಿಷಯ. ಬಲೆ ಫ್ರೀ ಪುನಗ. ಆಯ್ ಅಣ್ಣನ ವರ್ಕ ಇನಿ ಅವೇ ಇಲ್ಲಾಗ ಪೋದು ಮತ್ತು ಗಡಿ ಬಿಡಿ ಉಂಡದ. ನನ್ನ ಸೀಸನ್ ಸ್ಟಾರ್ಟ್. ನಾನು ಇತ್ತೆ ಇಜ್ಜಿ ಸದ್ಯಕ್ಕೆ. ನಾನು ಈ ತಿಂಗಳು 31 ಕೊಂಚ ನೆಕ್ಸ್ಟ್ ಅಂತ ಇದೇ ಮತ್ತೆ ಸ್ಟಾರ್ಟ್ ನವಂಬರ್ ಫುಲ್. ಸರಿ. ಸರಿ ಅಣ್ಣ, ತಿಕ್ಕ. ರಾಕೇಶ್ ಪೋಯರಾ? ಆಯ್ತು ಇಲ್ಲ. ಸರಿ. ಸರಿ, ತಿಕ್ಕ. ಹಾ, ಸರಿ, ಸರಿ. ಅಕ್ಷದಕ್ಕ ಕೋಲಿರು ಅಕ್ಷದಕ. ಹಾಂ ಅಕ್ಷದಕ್ಕ ಬೋಲ್ತೇರಿ ಭಾರಿ ಎಡ್ಡೆ ವಿಷಯ. ರವಿನಂಜಿ ಲೈವ್ ಒಂದು. ಲೈನ್ ಮಲ್ಪಡಿ ಎಲ್ಲ ಪಟ್ಟ ಮಾತಾಡ್ನೆ ಎಲ್ಲ ವೈರಲ್ ಅಂಪ ಗ್ರೂಪ್. ಅವನ್ ಪುಲಿ ಬುಕ್ಕರ ಪುಲಿ. ಮೊರಣದ ಪಟ್ಟ ಉಂಡು ಇರ್ನ ಮೊರನ ಲಾಸ್ಟ್ ಸ್ನ್ಯಾಪ್ ಆನಾಗ ಪೋಯಿನಿ ಕ್ಯಾಮರಾ ಈರ್ನ ಈರವಳ ದೂರಡು ತಂದು ಪುನಃ ದೆತ್ತೊಂದಿತ್ತು ಅದೇ ಅಪ್ಪಗ ಪೋಯಿನಿ ಮೊರಣಿ ಪ್ರೀ ವೆಡ್ಡಿಂಗ್ ಅಪ್ಪಗ ಇರಂತೊಂದು ಎನ್ನ ದೆತ್ತೊಂದುಲ್ಲಾರ ಅದಕ್ಕೆ ನೀರು ಆ ಸ್ನ್ಯಾಪ್ ಆನಾಗ ಪೋಯಿನಿ. ಸರಿ ಅಪ್ಪಗ ಅದೀಗ ಬಾಯ್ ಬಾಯ್. ಹಾಂ ಮಳೆ ದಾಕದು ಓಪನ್. ಹಾಂ ಮೇಡ ದಾಕದು ಓಪನ್. ಹಾಂ ದೇಯ್ದನದ ಎಕಡೆ ದೇಯ್ದು ದೇಯ್ದನ ಎಕಡೆ ಎಕಡೆ ದೇಯ್ದೆ ಬೊಕ ಆಯ್ ಪಣ್ಣನೆ ದೇಯ್ದೆ.